ಪರ್ಪಿ ನೀರುಗ್ ಸೇರೊಂದುಂಡು ಗಲೀಜು ನೀರ್. ಕುಡ್ಲದ ಮಂಜಲ್ಪಾದೆ ಕೈತಲ್ದ ಈ ತುದೆಕ್ ಪಾಲಿಕೆದ ಡ್ರೈನೇಜ್ದ ನೀರ್ ಬುಡೊಂದುಲ್ಲೆರ್. ಡ್ರೈನೇಜ್ ನೀರ್ ಬುಡ್ದು ಫಲ್ಗುಣಿ ತುದೆತ್ತ ಉಡಲ್ ಬಚ್ಚಾವೊಂದುಂಡು ಕುಡ್ಲದ ಮಹಾನಗರ ಪಾಲಿಕೆ. ಸುಮಾರ್ ಪದಿಮೂಜಿ ಗ್ರಾಮೊಲೆದ ಜನಕುಲು ಗಲಸುನ ನೀರ್ಗ್ ಡ್ರೈನೇಜ್ ನೀರ್ನ್ ಬುಡೊಂದುಲ್ಲೆರ್. ಕುಡ್ಲದ ಅರ್ಧದಾತ್ ಗಲೀಜು ನೀರ್ನ್ ಶುದ್ಧ ಮಲ್ಪೊಡಾಯಿನ ಮಹಾನಗರ ಪಾಲಿಕೆ ಸುದ್ದ ಮಲ್ಪಂದೆ ಸರ್ತ ತುದೆಕೇ ಈ ನೀರ್ನ್ ಬುಡೊಂದುಂಡು ಪಾಲಿಕೆ. ನೆರ್ದಾವೆರ ಜನಕುಲು ಭಾರೀ ಕೋಪ ತೋಜಾಯಿನತ್ತಾಂದೆ ಭಾರೀ ಹೋರಾಟನ್ಲಾ ಮಲ್ತೆರ್. ಜಬದರಿ ಸ್ಥಾನಡಿತ್ತಿನ ಸಂಸ್ಥೆನೇ ಇಂಚ ಮಲ್ತ್ಂಡ ಎಂಚ? ಬಹುಗ್ರಾಮ ಪರ್ಪಿ ನೀರ್ದ ಯೋಜನೆ ಮುಖಾಂತರ ಪದಿಮೂಜಿ ಗ್ರಾಮ ಗಲಸುನ ನೀರ್ ಮೂರಿ ವಾಸನೆ ಬರ್ಪುನತ್ತಾಂದೆ ಮೂಗು ಮುಚ್ಚೊಂದು ಪೋಪಿನಂಚಿನ ಪರಿಸ್ಥಿತಿ ಉಂಡು. ತುದೆತ್ತ ಸುತ್ತಮುತ್ತದ ಜನಕ್ಲೆಗ್ ಸೀಕ್ ಸಂಕಡೊಲು ಬರ್ಪಿನ ಪೋಡಿಗೆಡುಲ್ಲೆರ್. ಮಸ್ತ್ ವರ್ಷರ್ದ್ ಈ ಸಮಸ್ಯೆಗ್ ಪರಿಹಾರ ತಿಕ್ಕ್ದಿಜಿ. ಪೈಪ್ಲೈನ್ ಮುಖಾಂತರ ಪಿಲಿಕುಳ ನಿಸರ್ಗಧಾಮಗ್ ಪೂರೈಕೆಯಾವೊಡಿತ್ತಿನ ಸುದ್ದ ಆವೊಡಿತ್ತಿನ ಡ್ರೈನೇಜ್ ನೀರ್, ನಿಸರ್ಗಧಾಮದ ಸಸ್ಯ ಸಂಪತ್ತ್ಗ್ ಕೊರೊಡಾಯಿನ ನೀರ್ ಪೈಪ್ಲೈನ್ದ ಬದಲ್ ಸರ್ತ ತುದೆಕ್ ಬುಡ್ದು ತುದೆನ್ ಹಾಳ್ ಮಲ್ತ್ದ್ ಬುಡ್ತೆರ್. ಮಸ್ತ್ ಹೋರಾಟದ ಬೊಕ್ಕಲ ಆಮೆಗತಿಡ್ ನಡತೊಂದಿಪ್ಪುನ ಪೈಪ್ಲೈನ್ದ ಬೇಲೆರ್ದ್ ಜನಕ್ಲೆಗ್ ಭಾರಿ ತೊಂದರೆ ಆವೊಂದುಂಡು.